ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. जय आद्याशक्ति माँ, जय आद्याशक्ति, अखंड ब्रह्मांड दीपाव्या, अखंड ब्रह्मांड दीपाव्या, पडवे प्रगट्या माँ. ओम जय हो माँ स्वरूप शिव शक्ति जानो, शिव शक्ति जानो. ब्रह्मा गणपति गाए, ब्रह्मा गणपति गाए, हर गाए हर माँ. ओम जय हो माँ मैया तृतीया त्राण स्वरूप त्रिभुवन माँ बैठा. ಪುಣೆ ಪೂನಾ ಕ್ಲಬ್ ಆಂಪಿ ಥಿಯೇಟರ್ನಲ್ಲಿ ಬಣ್ಸ್ ಅಸೋಸಿಯೇಷನ್ ಪುಣೆ ಇದರ ವಾರ್ಷಿಕ ದಸರಾ ಪೂಜೆ ದಾಂಡ್ಯಾ ರಾಸ್ ಕಾರ್ಯಕ್ರಮ ಅಕ್ಟೋಬರ್ 6ರಂದು ನಡೆಯಿತು. ಮುಖ್ಯ ಅತಿಥಿಯಾಗಿ ಮುಂಬೈ ಕವಿ ಲೇಖಕ ಪೇತ್ರಿ ವಿಶ್ವನಾಥ್ ಶೆಟ್ಟಿ ಉಪಸ್ಥಿತರಿದ್ದರು. ಗೌರವ ಅತಿಥಿಗಳಾಗಿ ಪುಣೆ ಬಂಟರ ಸಂಘದ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷೆ ಸುಲತಾ ಸತೀಶ್ ಶೆಟ್ಟಿ, ವೇದಿಕೆಯಲ್ಲಿ ಸಂಘದ ಉಪಾಧ್ಯಕ್ಷ ಗಣೇಶ್ ಹೆಗ್ಡೆ, ಪ್ರಧಾನ ಕಾರ್ಯದರ್ಶಿ ಅರವಿಂದ್ ರಾಯ್, ಕೋಶಾಧಿಕಾರಿ ದಿನೇಶ್ ಶೆಟ್ಟಿ ನಿಟ್ಟೆ, ಸಾಂಸ್ಕೃತಿಕ ವಿಭಾಗದ ಕಾರ್ಯಾಧ್ಯಕ್ಷ ಸುಷ್ಮಿತ್ ಎಸ್ ಶೆಟ್ಟಿ, ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷೆ ದೀಪಾ ಅರವಿಂದ್ ರಾಯ್, ಮಹಿಳಾ ವಿಭಾಗದ ಕಾರ್ಯದರ್ಶಿ ಉಷಾ ಉಲ್ಲಾಸ್ ಶೆಟ್ಟಿ ಉಪಸ್ಥಿತರಿದ್ದರು. ಪುಣೆ ಬಣ್ಸ್ ಅಸೋಸಿಯೇಷನ್ ಅಧ್ಯಕ್ಷ ಮಿಯಾರು ಆನಂದ್ ಶೆಟ್ಟಿ ತುಳಸಿ ಕಟ್ಟೆಯಲ್ಲಿ ತೆನೆ ಪೂಜೆಯನ್ನ ನೆರವೇರಿಸಿದರು. ಕಾರ್ಯಕ್ರಮದಲ್ಲಿ ವಿವಿಧ ಸಂಘ ಸಂಸ್ಥೆಗಳ ಅಧ್ಯಕ್ಷರು, ಪದಾಧಿಕಾರಿಗಳು ಮತ್ತು ಸದಸ್ಯರು ಉಪಸ್ಥಿತರಿದ್ದರು. ಯುವ ವಿಭಾಗ ಮತ್ತು ಮಹಿಳಾ ವಿಭಾಗದಿಂದ ಆಕರ್ಷಕ ದಾಂಡ್ಯಾ ನೃತ್ಯ ಪ್ರದರ್ಶನ ಗಮನ ಸೆಳೆಯಿತು. ಶ್ರೀ ಗುರುದೇವ ಸೇವಾ ಬಳಗದ ಅಧ್ಯಕ್ಷ ಸದಾನಂದ ಕೆ ಶೆಟ್ಟಿ, ಪುಣೆ ಬಂಟರ ಸಂಘದ ಅಧ್ಯಕ್ಷ ಸಂತೋಷ್ ಶೆಟ್ಟಿ ಇನ್ನ ಕುರ್ಕಿಲ್ಬೆಟ್ಟು, ಪುಣೆ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರಾದ ಮೋಳಹಳ್ಳಿ ಬಾಲಕೃಷ್ಣ ಶೆಟ್ಟಿ, ಪಿಂಪ್ರಿ ಚಿಂಚ್ವಾಡ್ ಬಂಟರ ಸಂಘದ ಅಧ್ಯಕ್ಷ ವಿಜಯ್ ಶೆಟ್ಟಿ ಜೋಕಟ್ಟೆ, ಬಣ್ಸ್ ಅಸೋಸಿಯೇಷನ್ನ ನಿಕಟಪೂರ್ವ ಅಧ್ಯಕ್ಷರಾದ ನಾರಾಯಣ್ ಕೆ ಶೆಟ್ಟಿ, ಮಾಜಿ ಅಧ್ಯಕ್ಷರಾದ ಕಟ್ಟಿಂಗೇರಿ ಯಾನೆ ಸುಭಾಷ್ ಚಂದ್ರ ಹೆಗಡೆ, ಜಯ ಶೆಟ್ಟಿ ಮಿಯಾರ್ ಹಾಗೂ ವಿವಿಧ ಸಂಘ ಸಂಸ್ಥೆಗಳ ಅಧ್ಯಕ್ಷರು, ಪದಾಧಿಕಾರಿಗಳು ಹಾಗೂ ಸಮಾಜ ಬಾಂಧವರು ಉಪಸ್ಥಿತರಿದ್ದರು.
ಸರ್ವಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರ್ಯಂಬಿಕೆ ದೇವಿ ನಾರಾಯಣಿ ನಮಸ್ತುತೆ ಶುಕ್ಲಾಂ ವರದಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇ ಸರ್ವವಿಘ್ನೋಪಶಾಂತಯೇ ಗಜಾನನಂ ಭೂತಗಣಾಧಿದೇವಿತಂ ಕಪಿತ್ತಜಂಬೋ ಸಸಾರ ಭಕ್ಷಿತಂ ಉಮಾಸುತಂ ಶೋಕ ವಿನಾಶಕಾಮೋದ ವಂದಿಪೆ ನಿಮಗೆ ಗಣನಾಥ ಮೋದ ಆದಿಗಳು ನಿಮ್ಮ ಪಾದ ಪೂಜಿಸಿದ ಧರ್ಮರಾಯ ಸಾಧಿಸಿದ ರಾಜವ ಗಣನಾಥ ಮೋದ ವಂದಿಪೆ ನಿಮಗೆ ಗಣನಾಥ ಮೋದ ವಂದಿಪೆ ನಿಮಗೆ ಗಣನಾಥ ಮೋದ ಹಿಂದೆ ರವಣನು ಮಾದ ಇಂದ ನಿಮ್ಮ ಪೂಜಿಸದೆ ಸಂದನೂರಣದೊಳು ಗಣನಾಥ ವಂದಿಪೆ ನಿಮಗೆ ಗಣನಾಥ ಮೋದ ಮಂಗಳ ನೋಡಿದಿರಿ ಎಲ್ಲಿ ನೋಡಿದರಲ್ಲಿ ತಾನಿಲ್ಲದಿಲ್ಲವೆಂದು ಬಲ್ಲ ಜಾಣರೆ ಎಲ್ಲಿ ನೋಡಿದರಲ್ಲಿ ತಾನಿಲ್ಲದಿಲ್ಲವೆಂದು ಬಲ್ಲ ಜಾಣರೆ ಪಿಳ್ಳಂಗೋವಿಯ ಚೆಲುವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ರಂಗನ ಎಲ್ಲಿ ನೋಡಿದಿರಿ ನಂದಗೋಪನ ಮಂದಿರಂಗಳ ಸಂದುಗೊಂದಿನಲಿ ನಂದಗೋಪನ ಮಂದಿರಂಗಳ ಸಂದುಗೊಂದಿನಲಿ ಚಂದ ಚಂದದ ಗೋಪ ಬಾಲರ ವೃಂದ ವೃಂದದಲ್ಲಿ ಚಂದ ಚಂದದ ಗೋಪ ಬಾಲರ ವೃಂದ ವೃಂದದಲ್ಲಿ ಸುಂದರಾಗದ ಸುಂದರಿಯರ ಗಜಾನನಂ ಮಹನ್ನಿಸಂ ಅನೇಕದಂತಂ ಭಕ್ತಾನಾಂ ಏಕದಂತಂ ಉಪಾಸ್ಮಯೇ ಸರ್ವಮಂಗಲ ಮಾಂಗಲ್ಯೇ ಶಿವೆ ಸರ್ವಸ್ತುತೆ ಜಯ ಮಂಗಲ ದಿವ್ಯಾಂಗಿ ಜಯ ಮಂಗಲ ದೀಪಿಕೆ ಜಯ ಮಂಗಲಚಾರಿ ಜಯ ದೇವಿ ಜಯಾದಿಶಕ್ತಿ ಮಾಯೇ ನಮೋ ಮಂಗಳಕಾರಿಣಿ ನಮೋ ಅಭಯ ಪ್ರದಾಯಿನಿ ನಮೋ ದೇವಿ ದಿನ ಪ್ರೇರಣೆಡು ಬನ್ ಸಶುಷಂದ ವರ್ಮನೆ ಈ ದಸರಾ ದಾಂಡೆ ಪ್ರೋಗ್ರಾಮ್ಗೆ ಎನ್ನ ಶುಭ ಹಾರೈಕೆ ಅಂಚನೆ ಸಮಸ್ತ ತುಳುನಾಡದ ದೇವಿ ಭಕ್ತಿಯರೆಗಳ ಎನ್ನ ನಮನ ಎನ್ಮ ವರ್ಷ ಹೊಡೆದುಂಬು ಒಂದು ವರ್ಮನೆ ವರ್ಷ ಶ್ರೀ ಶ್ರೀ ಒಡಿಯೂರದ ಸ್ವಾಮಿಲು ಉದ್ಘಾಟನೆ ಮಲ್ತುಕೊರ್ನ್ಯ ಈ ಬನ್ ಸಶುಷನ್ ಇನಿ ದಾಪುಕಾಲು ಪಾಡೊಂದು ದುಂಬು ಪೋವೊಂದುಂಡು ಜನಪ್ರಿಯವಾಯಿನ ಈ ಸಂಘ ಎಡ್ಡೆ ಕಾರ್ಯಗಳನ್ನು ಮಲ್ತೊಂದುಂಡು ಆ ಲೆಕ್ಕನೇ ಈ ದಸರಾ ಕಾರ್ಯಕ್ರಮ ನಮ್ಮ ಮಲ್ಲ ಉಚ್ಛಯ ಅವು ಇನಿ ಬಾರಿ ಪೊರ್ಲುಡು ಪಾರ ಪಡೆದುಂಡು ಅಂಚನೆ ನಮ್ಮ ಟಿ ವಿ ದಕ್ಕಲು ಇನಿ ಕಾರ್ಯಕ್ರಮ ಇನಿ ಭಾರಿ ಪೊರ್ಲುಡು ಪಾಲು ಪಡೆಂಡು ಪಂಡ್ರೆ ಭಾರಿ ಖುಷಿ ಆವೊಂದುಂಡು ಕಟೀಲ್ದಪ್ಪ ಶ್ರೀ ದುರ್ಗಾ ಪರಮೇಶ್ವರಿನ ಆಶೀರ್ವಾದವನ್ನು ಪಡೆದದ ಇನಿ ಈ ಕಾರ್ಯಕ್ರಮನು ಸುರುಮಲ್ತ ಮಾತಾ ಜಾತಿ ನಮ್ಮ ಮಾತಾ ಬಂಧು ವರ್ಗದಗಳು
ಒಂಜಿ ಪೋನೊಡಿಪ್ಪುನ ಮಾತಾ ಸಂಘ ಸಂಸ್ಥೆದಗಲು ಬತ್ತದ ನಮ್ಮ ಈ ಕಾರ್ಯಕ್ರಮದ ಮೆರುಗುನು ಕೊರಿಯರೆ ನಮ್ಮ ಊರದಗಲು ಒಂಜಿ ಒಟ್ಟಾಪಿನ ಈ ಪರ್ಬ ಭಾರಿ ಒಂಜಿ ಖುಷಿತ ಸಂದರ್ಭಡು ಇನ್ನು ಮಾತ ಒಟ್ಟಾಂಡು ಕರುಣೇಶ್ವರ ಪಂಥದ ನಂಬಿಕೆ. 5ನೇ ದಿನ ಸ್ಕಂದಮಾತಾದೇವಿಗೆ, ನವರಾತ್ರಿದ 5ನೇ ದಿನ ಪೂಜೆ ಸ್ಕಂದಮಾತಾದೇವಿಗೆ. ಷಣ್ಮುಖನ ಜನ್ಮ ಆಯಿ ಬೊಕ್ಕ ಬಾಲೆ ಷಣ್ಮುಖನ ಜಕ್ಕಿಲಡಿದೀತು ದರ್ಶನ ಕೊಡ್ಪಿರು. ಅಪ್ಪೆ ಭಕ್ತರಡೆ ಇಪ್ಪನ ದೈವತ್ವ ಒರಿಪಾದು ಭಕ್ತರಿನ ಜೋಕುಲಕ್ಕ ತೂಪಿರು ಪಂಪಿನ ನಂಬಿಕೆ. ಕಾತ್ಯಾಯಿನಿ ನವರಾತ್ರಿದ 5ನೇ ದಿನದ ಪೂಜೆ ಕಾತ್ಯಾಯಿನಿ ದೇವಿಗೆ. ಮಹಿಷಾಸುರನ ಮರ್ದನ ಮತ್ತಿನ ದೇವಿ ತನ್ನ ಭಕ್ತರಿಗೆ ಅಭಯ ಕೊರ್ದು ರಕ್ಷಣೆ ಮಾಡ್ತಿದ್ದರು. ಧರ್ಮ ಅರ್ಥ ಮೋಕ್ಷ ಕಾಮ ಪಂಪಿನ ಚತುರ್ವಿಧ ಪುರುಷಾರ್ಥನ ಕರುಣೇಶ್ವರ ಪಂಪಿನ ನಂಬಿಕೆ. ಕಳಮಾರ್ಗಳು ನಡಪು ಲೆಕ್ಕ ಅಭಯ ಕೊರ್ಪಿರು ಪಂಪಿನ ನಂಬಿಕೆ. ಸಿದ್ಧಿದಾತ್ರಿ ನವರಾತ್ರಿದ ಕಡೆತ ಪೂಜೆ ಸಿದ್ಧಿದಾತ್ರಿ ದೇವಿ. ಅರ್ಧಾಂಗಿ ಆಯಿನ ದೇವಿ ಭಕ್ತರಿನ ಪರಿಪೂರ್ಣತೆ ಕರುಣೇಶ್ವರ ಪಂಪಿನ ನಂಬಿಕೆ. 10ನೇ ದಿನನು ದೇವಿ ದುಷ್ಟರಿನ ನಾಶ ಮಂತದು ಜಯ ಪಡೆದಿನ ದಿನದಿ ವಿಜಯದಶಮಿ ಅಂಚಾದು ಇನಿ ದಸರಾ ಪೂಜೆ ದೇವಿನ ಆರಾಧನೆ ಕೊರಳ ಪೂಜೆ ಇನಿ ನಮ್ಮ ಮತ್ತೊಂದಿಲ್ಲ. ಕೊರಳ ಪೂಜೆ ಪಂದ್ಯಾಗ ಇಲ್ಲ ಜಿಂಜಾವನ ಫಲ ಪಡೆದ ಮಲ್ತೊಂದುಂಡು. ಸಂಘದ ಮಾಜಿ ಅಧ್ಯಕ್ಷರಾಗಿನ ವಿನಯ ಪ್ರಸಾದ್ ಅಣ್ಣೆ, ಸುಭಾಸ್ ಅಣ್ಣೆ, ಜಯಣ್ಣೆ, ನಾರಾಯಣಣ್ಣನ ಗುರ್ಕಾರ್ಮೆದ ಪೊರ್ತುಡು ಪೊರ್ಲಕಂಠದ ಕಾರ್ಯಕ್ರಮ ಕೊರ್ದು ಪ್ರಸ್ತುತ ವರ್ಷದ ಗುರ್ಕಾರ್ಮೆನ ಪಟ್ಟನು ನಮ್ಮ ಆನಂದಣ್ಣಗೂ ಕೊರ್ತ. ಈಗಲಿನ ಪೂರ ಪ್ರೋತ್ಸಾಹ ಸಹಕಾರ ಇಪ್ಪಡು ಸಂಘ ಅಭಿವೃದ್ಧಿ ಆದ ಇಂಚನೆ ಪೊರ್ಲಕಂಠದ ಲೇಸುಲು ಅವೊಂದು ಪಡು ಬಂದು ಕಾರ್ಯಕ್ರಮನು ಶುರು ಮಲ್ಪುಗ. ಕತ್ತಲೆ ಸಾದಿಗು ಬೊಲ್ಪುದ ದೀಟಿಗೆ ಪತ್ತದು ಬೊಲ್ಪುನು ತೋಜಾಲ ಬೇಸದ ಬೆಂಗೆಗು ಚಿನ್ಮಯ ಮೂರ್ತಿಗೆ ಪ್ರಥಮ ಪ್ರಣಾಮಗಳು. ಕಣ್ಮನ ತಣಿಸುವ ಚಿನ್ಮಯ ಮೂರ್ತಿಗೆ ಪ್ರಥಮ ಪ್ರಣಾಮಗಳು. ಸರ್ವರ ಹೃದಯ ಉತ್ಸವ ಬೊಕ್ಕ ದಾಂಡಿಯಾ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನನು ಸ್ವೀಕಾರ ಮಲ್ತಿರಂಚಿತ್ತಿನ ನಮ್ಮ ಸಂಘದ ಉದಾರ ಮನಸ್ಸದ ಯಶಸ್ವಿ ಸಂಘಟನಾ ಚಾತುರ್ಯದ ವ್ಯಕ್ತಿ ಅತ್ತವಂದೇ ಉತ್ಸಾಹಿ ನಮ್ಮ ಆಧಾರ ಸ್ತಂಭಾದಿಪ್ಪುನ ಆನಂದಣ್ಣೆ ಮಿಯಾರ್ ಮೇರೆ ಇನಿ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸೊಂದು ಉಲ್ಲೇರೆ ಅರೆನ ಈ ಶುಭ ಸಂದರ್ಭಡು ಯಾನ ಈ ಕಾರ್ಯಕ್ರಮಗೂ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ.
ಸುಮಾರು 25 ವರ್ಷದಿಂಚಿ ಸತತವಾದ ಸಕ್ರಿಯವಾದ ಪಾಲು ಪಡೆದ ಮಹಿಳಾ ವಿಭಾಗದ ಕಾರ್ಯಚಟುವಟಿಕೆ ತನ್ನ ಜೀವನನೇ ಮುಡಿಪಾದ ದೀವೊಂದು ತನ್ನ ವೈಯಕ್ತಿಕ ಸಾಧನೆ ಸಂಘದ ಸಾಂಸ್ಕೃತಿಕ ವಿಭಾಗಗಳು ಸಂಘದ ಮಿತ್ತ ಪ್ರೀತಿ ದೀದ ಕೆಲಸ ಮಂದಿ ನಾವು ನವರಾತ್ರಿ ಪಂಡ ದೇವಿನ ಆರಾಧನೆದ ಕಾರ್ಯಕ್ರಮ ಸ್ತ್ರೀ ವಂಜಿ ಶಕ್ತಿ ಸ್ವರೂಪಿಣಿ ಇನಿ ಮೇರೆ ಆ ಸ್ತ್ರೀ ಆದ ಎಂಗ್ಲನ ಕಾರ್ಯಕ್ರಮಗೂ ಬಿಂಜರಾದ ಬೈದರು ಮೆರೆಗಲ ಯಾನ ಈ ಶುಭ ಸಂದರ್ಭಗಳು ಈ ಲೇಸಿಗೆ ವಿಭಾಗದ ಮಾಜಿ ಅಧ್ಯಕ್ಷರನಗಳು ಮೊದಲೇ ಮಾತಿರಲ್ಲ ಯಾನ ತುಂಬ ಹೃದಯದ ಉಡಲ್ ನಿಂಜಿನ ಸೊಲ್ಮೆದೊಟ್ಟಿಗೂ ಸ್ವಾಗತವನ್ನು ಬಯಕೊಂದಿಲ್ಲ ಎಂಕೆಲ್ಲ ಈ ಪೊರ್ಲದ ಲೇಸಿಗೆ ಭಾಗವಹಿಸ್ತಾರೆ ಬೈದಿನ ಗುರುದೇವ ಸೇವಾ ಬಳಗ ನೆತ್ತ ಅಧ್ಯಕ್ಷರು ಸದಾನಂದಣ್ಣೆ ಬೊಕ್ಕ ಬೆಲ್ಲ ಸಮಿತಿದಗಳೆಲ್ಲ ಈ ಸಂಜೆ ಮುಸ್ಸಂಜೆದ ಹೊರತುಡು ಯಾರು ಸ್ವಾಗತವನ್ನು ಬೈಕೊಂದಿಲ್ಲ ಪುಣೆ ಬಂಡ್ ಸಂಘದ ಅಧ್ಯಕ್ಷರಾಯನ ಸಂತೋಷಣ್ಣೆ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡ್ ಬತ್ತದ ಪಾಲ್ಗೊಂಡಿದ್ದಾರೆ ಅರೆಗ್ಲ ಅನ್ನ ಕಾರ್ಯಕಾರಿ ಸಮಿತಿದಗಳೆಲ್ಲ ಅತ್ತ ಒಂದೇ ಪುಣೆ ಬಂಡ್ ಸಂಘದ ಮಹಿಳಾ ವಿಭಾಗದ ಮಾಜಿ ಅಧ್ಯಕ್ಷರನೆಗಳೆಲ್ಲ ಅತ್ತ ಒಂದೇ ಸಮಿತಿದ ಮಾತಾ ಮಹಿಳಾ ವಿಭಾಗದ ಸದಸ್ಯರಿಗೆ ಇನಿ ಯಾನು ಪೊರ್ಲುದ ಈ ಮುಸ್ಸಂಜೆದ ಹೊರತುದ ಸ್ವಾಗತವನ್ನು ಬಯಕೊಂದಿಲ್ಲ ಆರ್ಲ ನಮ್ಮ ಈ ಕಾರ್ಯಕ್ರಮ ಬರ್ತದ ಎಂಕಲಿಗೆ ಡೆಪ್ಪುದು ಕೊಡೋದಿಲ್ಲ ಅಂಚನೆ ಆರನೇ ಅಮಿತ ಚಾವಡಿಗೆ ಲೆತ್ತೊಂದಿಲ್ಲ ಯಾನ ವಿನಂತಿ ಮಲ್ಪ ನಮ್ಮ ಅಧ್ಯಕ್ಷರಾಯಿನ ಆನಂದನೆ ಪಿಂಪ್ರಿ ಚಿಂಚುವಾಡ ಬಂಟರ ಸಂಘದ ಗುರುಕಾರ್ಲಾಯಿನ ವಿಜಯಣ್ಣಲ ನಮ್ಮ ಕಾರ್ಯಕ್ರಮ ಬೈದೇರು ಅರೆನ್ನ ಯಾನ ಈ ವೇದಿಕೆಗೆ ಲೆತ್ತೊಂದು ಅರೆನ್ನ ಯಾನ ಸ್ವಾಗತ ಮತ್ತೊಂದಿಲ್ಲ ಅಂಚನೆ ಮಿತ್ತ ಚಾವಡಿ ಬರ್ತದ ಎಂಕಲ್ ಕೊರ್ಪನ ಪುರಸ್ಕಾರ ಗೌರವನು ಇತರು ಗೆತ್ತು ನೋಡ್ಕೊಂಡು ಅರೆ ವಿಶಾಲ ಪಾಡ್ದು ಮೊಮೆಂಟು ಕೊಡ್ದು ಸತ್ಕಾರ ಮಾಡ್ಕೊಂಡು ಅರೆ ವಿಶಾಲ ಪಾಡ್ದು ಮೊಮೆಂಟು ಕೊಡ್ದು ಸತ್ಕಾರ ಮಾಡ್ಕೊಂಡು ಒಂದು ಕಲ್ಚರ್ಗೆ ಬಾರಿ ಪುದರ್ ಪೋಯಿನ ಊರು ಒಂದು ಎಂಕುಲು ವರ್ಷಲ ಒಂಜಿ ಬನ್ಸ್ ಅಸೋಸಿಯೇಷನ್ ಪುಣೆ ಎಂಕುಲು ದಾಂಡ್ಯ ಬಕ್ಕ ಗರ್ಭ ನೃತ್ಯ ಕೊರಲ್ಗಟ್ಟುನ ಬಾರಿ ಅದ್ದೂರಿ ಇಡ ಆಚರಣೆ ಮಲ್ಪುವ ಪೂರ ಪೂನದ ಪಬ್ಲಿಕ್ ಸಪೋರ್ಟ್ ಕೊರ್ದು ಬಾರಿ ಜನಸಂಖ್ಯೆ ಒಂದೇನು ಬಾರಿ ವಿಜೃಂಭಣೆ ಆಚರಿಸುವ ಅಸೋಸಿಯೇಷನ್ ಪೂನದ ಒಂದು ವರ್ಮನೆ ವಾರ್ಷಿಕೋತ್ಸವ ಈ ಪಂಚಸಂಘ ಶುರು ಆತನೇ ದಸರದ ಉತ್ಸವಡು ಫಸ್ಟ್ ಶುರು ಆತನೇ ದಸರದ ಉತ್ಸವಡು ಐಟ್ ಅಂಚ ಒಂಜಿ ಸಂಘನೇ ಅದು ತಯಾರಾದ ಬತ್ತಂಡು ರಸಕ್ಕೆ ಕಾರ್ಯಕ್ರಮಕ್ಕೂ ಭಾರಿ ವಿಜೃಂಭಣೆ ನಡತಂಡು ಎಂಗ್ಲಿ ನೆತ್ತ ಮೇಯ್ನ್ ಉದ್ದೇಶ ಬಂದ ಯುವ ಪೀಳಿಗೆಯನ್ನು ಯುವ ಪೀಳಿಗೆಯನ್ನು ತುಂಬಿಕೊಂಡ್ರು ನಾವು ಅಂಜನೆ ನಮ್ಮ ಸಮಾಜ ಬಾಂಧವರನ್ನು ಒಂಜಿ ಒಟ್ಟುಗೂಡೋದು ಈ ಪ್ರತಿ ವರ್ಷದ ಅಂಜನೆ ಈ ವರ್ಷ ಎಲ್ಲ ನಮ್ಮ ಈ ಕಾರ್ಯಕ್ರಮ ನಿಮ್ಮಂತ ಭಾರಿ ವಿಜೃಂಭಣೆ ಆತನೆ ಪೂನದ ಅನ್ಸೇಜಂದ ಈ ಕಾರ್ಯಕ್ರಮ ಒಂಜಿ ಮಾದರಿ ಕಾರ್ಯಕ್ರಮ ಅದು ಮೂಡಿದು ಬರ್ತಂದು ಮನೆಯರ ಹೆಂಗೆ ಭಾರಿ ಖುಷಿ ಒಂದುಂಡು ಅಂಜನೆ ಅಧ್ಯಕ್ಷರಾಯಿನ ಆನಂದನ್ನೇ ಉಪಾಧ್ಯಕ್ಷರಾಯಿನ ಗಣೇಶ್ ಹೆಗಡೇರು ಬೊಕ್ಕ ಮಾತ ಕಮಿಟಿದಾಗ್ಲಿ ಕೊಡೋದು ನಾನು ಎಡ್ಡ ರೀತಿ ಈ ಸರ್ತಿ ಮಂತಿದ್ದೇರಿ ಇಂಚನೆ ದುಮ್ಮುಗಳ ಇಂಗ್ಲನ
ಕಾರ್ಯಕ್ರಮ ವಿಜೃಂಭಣೆ ನಡಪಡೋದು ಬನ್ನೊಂದು ಫಂಕ್ಷನ್ ಒಂದೊಂದು ಬಾರಿ ವಿಜೃಂಭಣೆ ನಡತೊಂದುಂಡು ನೆಟ್ ಎಂಕ್ಲೆಗ್ ಮಹಿಳಾ ವಿಭಾಗದಕ್ಕಲು ಬೊಕ್ಕ ಎಂಕ್ಲ ಸಂಘದ ಮಾತಾ ಪದಾಧಿಕಾರಿನ ಮಸ್ತ್ ಎಂಕ್ಲೆಗ್ ಸಪೋರ್ಟ್ಲು ಉಂಡು 9 ದಿನದ ಎಂಕುಲು ಉಪವಾಸ ಪತ್ತುದು ಎವ್ರಿ ಇಯರ್ ಎಂಕುಲು ಒಂಜಿ ದಾಂಡ್ಯದ ಒಂಜಿ ಡ್ಯಾನ್ಸ್ಲ ಕೊರಪ ಎಂಕುಲು ಐಟ್ ಮಾತೇರ್ನಲ್ಲಿ ಎಂಕ್ಲೆ ಫುಲ್ ಸಪೋರ್ಟ್ಲು ಉಂಡು ಒಂದು ಇಂಚೆನೆ ಮಸ್ತ್ ಕೊರ್ಲುಡು ಇಂಚೆನೆ ಎದುರ್ಲ ನಡಪೋಡು ಪಂಡ್ಯಾನ್ ಪನೊಂದುಲ್ಲೆ ಮಾತೇರಿಲ್ಲ ದಸರಾದ ಶುಭಾಶಯನ ಕೊರೊಂದು ಅಂಚನೆ ಇನ್ನಿತ ಈ ಪೊರ್ಲುದ ಧಾರ್ಮಿಕ ಕಾರ್ಯಕ್ರಮದ ಮುಖ್ಯ ಭಿನ್ನರಾದ ಬೈದಿನಾರು ಮುಂಬೈದ ಸುಪ್ರಸಿದ್ಧ ಕವಿ ಲೇಖಕಿ ನಾಟಕಗಾರೆ ವಿಚಾರವಾದಿ ಪಂಡಲ ತಪ್ಪಾವನು ಬಂಡ್ಸ್ ಅಸೋಸಿಯೇಷನ್ ಪುಣೆ ಇದೆತ ಈ ವರ್ಷದ ದಸರಾ ಬೊಕ್ಕ ತೆನೆ ಪರ್ಬ ಕಾರ್ಯಕ್ರಮಗೂ ಮುಖ್ಯ ಭಿನ್ನರಾದ ಬೈದಿತ್ತಿನಂಚಿನ ಶ್ರೀಯುತೇರ್ನ ಕಿರು ಪರಿಚಯ ನಿಕಲ್ನ ಎದುರುದಿ ಒಂದುಲೆ ಶ್ರೀಯುತ ವಿಶ್ವನಾಥ್ ಶೆಟ್ಟಿ ಪೇತ್ರಿ ಮೂಲತಃ ಪೆರ್ಮೆದ ಉಪ್ಪೂರು ದೊಡ್ಡಮನೆ ಕುಟುಂಬದ ಹುಟ್ಟಿನ ಮೇರೆ ಅರೆನ ಪ್ರಾಥಮಿಕ ಶಿಕ್ಷಣನು ಊರುಡೆ ಮಲ್ತದು ಮಾಧ್ಯಮಿಕ ಬೊಕ್ಕ ಕಾಲೇಜು ಶಿಕ್ಷಣನು ಮುಂಬೈಡು ಪಡೆಯನೀರು ಮೆರ್ನ ಬದುಕು ಪನ್ಪಿನ ಬಂಡಿನ ನಡಪಾಯರೆ ಬಂಡೇರ್ನ ಪೆರ್ಮೆ ಅಂಚನೆ ಸಿಂಹಹಾಲ್ ಇತ್ತಿನಂಚಿನ ಹೋಟೆಲ್ ಬೊಕ್ಕ ಕ್ಯಾಂಟೀನ್ ಉದ್ಯಮ ಮಲ್ಪೆರೆ ಶುರು ಮಲ್ತೀರು ಎಂದದ ಒಟ್ಟಿಗೆ ಅರೆನ ಉಲೈ ಇತ್ತಿನಂಚಿನ ಬರೆಪುನ ಪ್ರತಿಭೆಯನ್ನು ತೋಜಾಯರಬಡದು ಹವ್ಯಾಸಿ ಪತ್ರಕರ್ತೆರಾದು ಪ್ರಸಿದ್ಧಿ ಪಡೆಯನಂಚಿನ ಉದಯವಾಣಿ ದಿನಪತ್ರಿಕೆಡು ಕೆಲಸಲ ಮಲ್ಪೆರೆ ಶುರು ಮಲ್ತೀರು ಮುಲ್ಪರ್ದು ಶುರುವಾಯಿನ ಮೆರ್ನ ಬರೆಪುನ ಈ ಪ್ರತಿಭೆ ದಿನ ಪೋಯ್ಲೆಕ್ಕನೆ ಎತ್ತರೆತ್ತರಗು ಪೋನಗ ಸುಮಾರು ಬರೆಯನ್ನು ಕೊರಿಯರು ಇಂದೆಟ್ಟು ತ್ಯಾಂಪರನ ಡೋಲು ಆ ಹಾಡು ಮತ್ತೆ ಹಾಡುವೆ ಟೊಪ್ಪಿ ಚಕ್ರಸುಲಿ ಒಡನಾಡಿ ಪನ್ಪುನ ಕತೆಕೊಲೆಗು ಬಹುಮಾನಲ ತಿಕ್ಕುದುಂಡು ಪಂಡ್ರೆ ಖುಷಿಯ ಒಂದುಂಡು 2014 ಇಸವಿಡು ನೆಲಗಂಪು ಪನ್ಪಿನ ಕವನ ಸಂಕಲನ ಬಿಡುಗಡೆ ಮಲ್ತೀರು ಅಂಚನೆ 2018 ಇಸವಿಡು ವಿಶಾಲ ಪಾಡು ಮೊಮೆಂಟೋ ಕೊಟ್ಟು ಸತ್ಕಾರ ಮಾಡ್ಬೋದು ಹಿರಿಕಿರಿಯರಾದ ನೀವೆಲ್ಲರೂ ವಿನಯವಂತರು ಜಗದಿ ನಿಮಗೆ ತಲೆಬಾಗಲು ಕಲಿತವನು ನಾನು ನಿಮಗೆ ತಲೆಬಾಗಲು ಕಲಿತವನು ನಾನು ಅಪ್ಪೆ ಭುವನೇಶ್ವರಿನ ಮಾತೃಭೂಮಿನ ಬುಡ್ದು ಕುಲ್ದಿನ ಉಳ್ಳಾಲ್ದಿ ಕಟೀಲ್ದಪ್ಪೆನ ಆಶೀರ್ವಾದನು ಪತ್ತೊಂದು ಪೆರಿಯಪ್ಪೆನ ಈ ಪುಣ್ಯದ ನಗರಡು ಈ ಪುಣ್ಯದ ಮಣ್ಣು ಪುಣೆ ನಗರದ ಬಂಡ್ಸ್ ಅಸೋಸಿಯೇಷನ್ನ ಮಾತ ಬಂಧುಲಿಗೆ ತರ ತಗ್ಗಾದ ಸೊಲ್ಮೆ ಸಂದೈತ ಮತ್ತೊಂದುಲ್ಲೆ ಬಂದುಲೆ ಗಣೇಶನ್ನ ಇಂಚು ಬನ್ನಗನೆ ಪಂದಿರು ಕೇವಲ 10 ನಿಮಿಷ ಇರಿಯು ಕೊರ್ಪಿನಿ ಆ 10 ನಿಮಿಷಡು ಮುಗಿಡು ಪೊಡು ಪಂಡದು ಕೊಟ್ಟ ಕುದುರೆಯನ್ನು ಏರಿ ಇಳಿಯುವಂಥದ್ದು ನನಗೆ ಖಂಡಿತವಾಗಿಯೂ ಗೊತ್ತು. ಆ 10 ನಿಮಿಷದ ಒಳಗೆ ಮಾತನಾಡಿ ಮುಗಿಸ್ತೇನೆ. ಬಂದುಲೆ ನವರಾತ್ರಿದ ವರ್ಮ ದಿನತ ಈ ಪೊರ್ಲುದ ಪೊರ್ತುಡು ಅಪ್ಪೆ ದುರ್ಗೆ ಪರಲೋಕನು ಬುಡ್ದು ಈ ಲೋಕಕ್ಕೂ ಬರ್ತದು ತನ್ನ ಭಕ್ತರನ್ನ ಇಷ್ಟಾರ್ಥನ ನೆರವೇರ್ತಾದ ಕೊರ್ಪಲು ಅಂತನೇ ಈ ಲೋಕವರ್ಮ ಎತ್ತಿನ ಜೀವ ಜಂತುಲಿಗೆ ಅಕಲ್ನ ಕಷ್ಟ ಕಾರ್ಪಣ್ಯನು ದೂರ ಮಲ್ಪುಲು ಪಂಪಿನವು ನಮ್ಮ ತೆರಿದಿನ ಸತ್ಯ ಬಂದುಲೆ ಈ ಪೊರ್ತುಡು ಭಾಗ್ಯ ಬೊಕ್ಕ ಸೌಭಾಗ್ಯದ ಅಂತರ ದಾದ ಪಂಪಿನೆವು ಹೆಂಗಿತ್ತೆ ಗೊತ್ತಾ ಒಂದಂಡು ಬಂದುಲೆ ನಿಕಲ್ನ ತೂಪಿನ ಒಂದಿಯನ್ನ ಭಾಗ್ಯ ಅಂದು ಖಂಡಿತ ಪಂಪೆ ಅಂಚನೆ ನವರಾತ್ರಿದ ಈ ವರ್ಮ ದಿನತ ಪೊರ್ಲುದ ದಿನಟು ಪುಟ್ಟದಿನ ನಮ್ಮ ಪುಣೆ ಬಂಡ್ಸ್ ಅಸೋಸಿಯೇಷನ್ಗೆ ನವರಾತ್ರಿದ ಇನಿತ ಈ ವರ್ಷಗೂ ವರ್ಮ ವರ್ಷ ಜಿಂಜಿದಿಂಡು ಪಣಪಿನ ಮಲ್ಲ ಖುಷಿ ಆ ಮಲ್ಲ ಖುಷಿದ ಒಟ್ಟಿಗೂ ಯಾನ್ಲ ಒಟ್ಟು ಸೇರಿದೆ ಪಂಡ ಒಂದೆನ್ನ ಭಾಗ್ಯ ಖಂಡಿತವಾದ ಅರ್ಥ ಬಂದ್ಲೆ ಒಂದೆನ್ನ ಸೌಭಾಗ್ಯ ಅಂದು ಯಾನಿ ಎನ್ನುವೆ
ಬಂದಲೆ ವರ್ಮ ವಿಶೇಷವಾಯಿನ ಸ್ಥಾನಮಾನ ಉಂಡು. ಹಿಂದೂ ಧರ್ಮಡು ವರ್ಮಗಿತ್ತಿನ ಸ್ಥಾನ ಬೇತೆ ವೈಕ್ಲ ಇಜ್ಜಿ ವರ್ಮ ತಗ್ಗುನ್ಲ ಇಜ್ಜಿ ಬಗ್ಗುನ್ಲ ಇಜ್ಜಿ ಅಂಚನೆ ಈ ಸಂಸ್ಥೆಲ ಅಂಚನೆ ಉಪ್ಪಡು ತಗ್ಗಂದೆ ಬಗ್ಗಂದೆ ಸಮಾಜ ಸೇವೆ ಮಲ್ತೊಂದು ಉಪ್ಪೋಡು ಪಂಪಿನವು ಅವಿಯನ್ನ ಬಯಕೆ ನೀ ಕೊಂಚ ಎಲ್ಲ ಉದಾಹರಣೆ ಕೊರ್ಪೆ ವರ್ಮ ಎಂಚ ಪಂಡದು 9 ಅಲ್ವಾ 9 2 18 1 8 9 9 3 27 7 2 9 9 3 9 4 36 4 6 3 9 95 45 4 5 96 54 97 63 98 72 72 99 81 81 9 10 90 ಎಲ್ಲಿ ಹೋದ್ರು 9 ಆಗಿರುತ್ತೆ ಅಂತ ಶಕ್ತಿಯನ್ನ ಈ ಸಂಸ್ಥೆ ಹೊಂದಿರುತ್ತೆ. ಆ್ಯಕ್ಚುಲಿ ನವರಾತ್ರಿ ಒರ್ಮ ದೇವಿನ ಪ್ರತೀಕ. ದೇವಿ ಎಂಚ ರಾಕ್ಷಸನಕ್ಲೇನು ವಧೆ ಮಲ್ತದು ಹಾಲ್ದ ವಿಷಯ ಪಂಡ ಏನ ಪಾಪ ಪೂರ ಉಂಡು ಅವೇನು ನಾಶ ಮಲ್ತದು ಪೊರ್ಲುದ ಉಂದು ಮಲ್ತದು ಉದಯ ಆದ ದಸರಾ ಆಯಿನ ಲೆಕ್ಕ ಎಂಕಲ್ಲ ಎನ್ನುವ ಕಿ ಮುಲ್ಪ ಪೂರ ಏರ್ಲ ಮನಸ್ಸುಡ ಹಾಲ್ ಇನ್ನೊಂದು ಬತ್ತಿನಕ್ಲು ಪೂರ ಅವು ಮನಸ್ಸಿನ ಮೂಲ ಬುಡ್ದು ಎಲ್ಲದ ದಸರಾ ಬಂದಾಗ ಮಾತೆರ್ಲ ಖುಷಿಟ್ಟು ಮಾತೆರ್ಲ ಪೊರ್ಲುಡೆ ಉಂದ ಒಡುಂದು ಒಟ್ಟಾದು ಮಾತೆರ್ಲ ಉಪ್ಪೊಡುಂದು ಎಂಕಲ್ಗೆ ಏನೊಂದಿಲ್ಲ ಬೊಕ್ಕ ಎಂಕಲ್ನ ಸಂಘದ ಒಂದು ವರ್ಮನೆ ವರ್ಷದ ದಾಂಡ್ಯ ನೃತ್ಯ ಒಂದುಂಡು. ಆ್ಯಕ್ಚುಲಿ ಒಂದು ಎಂಕಲ್ ದಾಂಡ್ಯ ನೃತ್ಯ ದಾಯಿ ಮಲ್ಪುನ್ ಪಂಡ ನಮ್ಮ ಬಂಟ ಸಮಾಜದ ಮಾತಾ ಜೋಕುಲು ಮಾತಾ ಪೊಂಜೋನಕಲು ಮೂಲ್ ಬತ್ತದು ಎಂಕ್ಲೆಗ್ ಒಟ್ಟುಗೋ ಎಂಕಲ್ನ ದಾಂಡ್ಯ ಪ್ರೋಗ್ರಾಮ್ ಮಲ್ತದು ಎಂಕಲ್ ಮಾತಾ ಒಂಜುಲ್ಲ ಪಂಡದ ಎಂಕ್ಲೆ ತೋಜವನ ಒಂದು ಎಂಕ್ಲೆಗಿನ ಮೇನ್ ಏಮ್ ಉಂಡು ನಮ್ಮ ಹೊಸ ಜೋಕುಲು ನಮ್ಮ ಮಕ್ಕಳನ್ನ ಸಪೋರ್ಟ್ ಮಲ್ತೊಂದು ಎಂಕಲ್ ಒಟ್ಟುಗುಪ್ಪರೆಗೆ ಆಶಯ ಮಲ್ಪ ಮೂಜಿ ಸಂಘ ಬಂಟೆನ ನಡತೊಂದುಂಡು. 1 ವರ್ಷ ಪಿರಾವುಡು ಬಂಡ್ಸ್ ಅಸೋಸಿಯೇಷನ್ ಬಂದು ನಮ್ಮ ಮಾತ ದೋಸ್ತಿನಗಳು ಸೇರಿದು ಬಾರಿ ಒಂಜಿ ಎಡ್ಡೆ ಗ್ರೂಪನು ಸುರುಮಲ್ಲ ಅವು 1 ವರ್ಷನು ಭಾರಿ ಲಾಯ್ಕಡು ಪೂರೈಸಾಂಡು ಈ 1 ವರ್ಷಡು ಜೋಕುಲೆಗೆ ನಮ್ಮ ದುಮ್ಮುದನ ಸಂಸ್ಕೃತಿ ನಮ್ಮ ಸಂಸ್ಕೃತಿ ಎಂಚ ಇತ್ತುಂಡು ದುಂಬೆ ಎಂಚ ಇತ್ತುಂಡು ಇತ್ತೆ ಎಂಚ ಉಂಡು ನನ್ನ ಎಂಚ ಆವಡು ಪಂಪಿನೇನು ತಿರುಪವರೆಗೋಸ್ಕರ ಈ ಎಂಕಲ್ ನಮ್ಮ ಬಂಡ್ಸ್ ಅಸೋಸಿಯೇಷನ್ ಪ್ರಯತ್ನ ಬರೋದಿಲ್ಲ. ಬಂಡ್ಸ್ ಅಸೋಸಿಯೇಷನ್ ಪುಣೆ ಸ್ಥಾಪನೆಯಾದ 1 ವರ್ಷ ಆದ ಈ ನವರಾತ್ರಿ ಉತ್ಸವವನ್ನು ಕಂಟಿನ್ಯೂಸ್ಲಿ 1 ವರ್ಷಡು ಮಾತ ಬಂಟ ಬಾಂಧವ್ಯವನ್ನು ಸೇರಿಸೋ ಒಂದು ಎಡ್ಡೆ ಫಂಕ್ಷನ್ ಜೋಕ್ಲೆ ಒಂಜಿ ಎಡ್ಡೆ ಸ್ಟೇಜ್ ಕೊಡ್ದು ಅಕ್ಲೆ ಒಂಜಿ ದಾಂಡ್ಯದ ಒಂಜಿ ಇಂಪಾರ್ಟೆನ್ಸ್ ಕೊಡ್ದು ನಮ್ಮ ಸಂಸ್ಕೃತಿನ ಬೆಳಪ ಎಂಚ ತೋರಿಪ್ಪಾವಡು ಅವಿನ ಮಾತ ಅಕ್ಲಿಗೆ ತೋರಿತ್ಪಾದ ಕೊಡ್ದು ಭಾರಿ ಶೋಕದ ಫಂಕ್ಷನ್ ಮಂತದ್ದು ಮಾತೆಲ್ಲ ಒಟ್ಟಿಗೆ ಒಂಜಿ ಸಂಸಾರ ಅಂದ್ರೆ ರೈತೊಂದು ಎಡ್ಡೆ ಫಂಕ್ಷನ್ ಮಂತದ್ದು ಬಾತ ಭಾರಿ ಶೋಡ ಮಂತೊಂದುಲ್ಲೇರು ಅಕ್ಲೆ ಈ ಮಾತ್ರೆಗಳ ದುಂಬುಗುಲ ಈ ಬಂಡ್ಸ್ ಅಸೋಸಿಯೇಷನ್ದು ಇತ್ತದು ಇದು ನೆತ್ತ ದುಂಬುಗುಲ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಕೊರ್ಪುಳಂಜನ ಮಂತೊಂದು ದೇವಡ ನವರಾತ್ರಿ ಉತ್ಸವಡು ನಮ್ಮ ಆ ಕಟೀಲ್ದ ಅಪ್ಪಿಡ್ಲ ಮಾತ್ರೆಡ್ಲ ದೇವಡ ನಮ್ಮ ನಟ್ಟೊಂದು ಮಾತಾ ಎಂಕಲ ಸಂಘದಾಗಲು ಒಟ್ಟಾದು ಊರ್ದೊಂಜಿ ಸಂಸ್ಕೃತಿನ ಆಚಾರ ವಿಚಾರನು ನಮ್ಮ ಸಮಾಜಕ್ಕೆ ಒಂಜಿ ಯುವ ಪೀಳಿಗೆಗೆ ತೋಜನೆ ಕಾಪುಂಡು ಅಗಲೆಗೆ ಬೊಕ್ಕ ನಮ್ಮನೊಂಜಿ ಪರಿಚಯ ಆಪುಂಡು ಸಂಬಂಧ ಬಂಡ ಇಂಚಿನ ಅಂಚ ಬಂದ ಪೂರ ಜೋಕುಲೇನು ಮತ್ತು ಒಟ್ಟುಪಾಡ್ದು ಭಾರಿ ಒಂಜಿ ವಿಜೃಂಭಣೆಡು ದೇವಿನ ಆರಾಧನೆ ಮಲ್ತದ್ದು ಕೊರಲು ಕಟ್ಟಿನ ಪರ್ಬನು ವರ್ಮನೆ ವರ್ಷ ಆಚರಣೆ ಮಲ್ತೆ ಬಂದರೆ ಭಾರಿ ಖುಷಿಯ ಒಂದುಂಡು. ಇಂಚೆನೆ ಮಿತ್ತಿಗಳ ಎಂಗಲಿಗೆ ದೇವಿ ಆಯುರಾರೋಗ್ಯ ಸೌಭಾಗ್ಯ ಮಾತೆರೆಗಳ ಕೊರ್ದು ನೆಡ್ದಲ ವಿಜೃಂಭಣೆ ಮಲ್ಪನ ಯೋಗ ಭಾಗ್ಯನ ಕೊರಡು ಬಂದು ನಟ್ಟೊಂದು ಎನ್ನರಡ್ಡು ಬಾತೇಳು. ಕಾರ್ಯಕ್ರಮದ ಅಧ್ಯಕ್ಷರು ಬೆನ್ನೇರ್ ನಕ್ಲೇಗ್ ಪದಾಧಿಕಾರಿ ನಕ್ಲೇಗ್ ಮಹಿಳಾ ವಿಭಾಗಕ್ಕೆ ಬೊಕ್ಕ ನಮ್ಮ ಸಮಾಜದ ಮಾತಾ ಬಂಟ ಬಾಂಧವರಿಗೆ ಸೊಲ್ಮೆ ಸಂದ ಒಂದು ಇನಿತ ನಮ್ಮ ಲೇಸುಡು ವಿನ್ಯರಾದ
ಕುഞ്ഞರಾದ ಬೈದಿನ ಪೂನಾ ಬಣ್ ಸಂಘದ ಅಧ್ಯಕ್ಷರಾಯಿನ ಸುಲತಕ್ಕನ ಪರಿಚಯ ಮಂತೊಂದುಲ್ಲ. ಮೇರು ತನ್ನ ಬಾಲ್ಯ ವಿದ್ಯಾಭ್ಯಾಸನು ಕುಡ್ಲಡ ಮುಗಿತದು. ಕುಡ್ಲದ ಬೆಸೆಂಟ್ ಕಾಲೇಜು ತನ್ನ ಪದವಿ ಶಿಕ್ಷಣ ಪಡೆಯೊಂಡೇರು. ತನ್ನ ಎಲ್ಲಿಯ ಪ್ರಾಯೋಗಿಸಿ ಕ್ರಿಯಾಶೀಲತೆ ಅಭಿರುಚಿನ ಪಡೆಯೊಂದು ಶಾಲಾ ಕಾಲೇಜು ಸಕ್ರಿಯವಾದ ಪಾಲು ಪಡೆತಿನ ಧೀರ ಮಹಿಳೆ ಮೇರು. ತನ್ನ ವೈವಾಹಿಕ ಜೀವನವನ್ನು ಪ್ರಾರಂಭ ಮಾಡ್ತದೆ ಪೂನಾದ ಊರನ್ನು ಸೇರೊಂಡೇರು. ಪುಣೆ ಬಣ್ ಸಂಘದ ಆಕ್ಟಿವ್ ಮೆಂಬರ್ ಆದ ಲೇಡೀಸ್ ವಿಂಗ್ ಸುಮಾರು 25 ವರ್ಷ ಸಕ್ರಿಯವಾದ ಕೆಲಸ ಮಾಡ್ತಿದ್ದೇರು. ಮಹಿಳಾ ವಿಭಾಗದ ಕಾರ್ಯದರ್ಶಿಯಾದ 4 ವರ್ಷದ ಸೇವೆ ಮಾಡ್ತದೆ. ಈ ಸರ್ತಿ ಮಹಿಳಾ ವಿಭಾಗದ ಕಾರ್ಯದರ್ಶಿಯಾದ ಮಹಿಳಾ ವಿಭಾಗದ ಅಭಿವೃದ್ಧಿ ಮತ್ತೊಂದುಲ್ಲೇರು. ಸಂಘದ ಸದಸ್ಯರಾದ ಇತ್ತಿನ ಪೊತ್ತುಡು ಸಾಂಸ್ಕೃತಿಕ ಕಾರ್ಯದರ್ಶಿಯಾದ ಸಂಗೀತ ನಾಟಕಗಳು ಪಾತ್ರ ಮಲ್ತದು ಜನಪ್ರಿಯರಾಯರು. ಮೇಲ್ NGO ಸೇವೆ ಮಲ್ತದು. ಕೆಲವು ಸ್ಪೋರ್ಟ್ಸ್ ಇವೆಂಟ್ಸ್ ಮಡಪ ಒಂದು ಬೈದೇರು. ಬಣ್ ಸಂಘ ಪುಣೆದ ಮಾಯಲೋಕದ ಅಪ್ಪೆ ಆದಿಶಕ್ತಿ ಪರಮೇಶ್ವರಿನ ಭಕ್ತಿ ಮನಸ್ಸು ಸುಗಿತೊಂದು ವೇದಿಕೆಡು ಉಪ್ಪುನ ಇನಿತ ಭಿನ್ನೇರಾಯಿನ ಕವಿ ಬೊಕ್ಕ ಲೇಖಕಿ ಆಯಿನ ವಿಶ್ವನಾಥ್ ಶೆಟ್ರೆ ಅಂಚನೆ ಬಣ್ಸ್ ಅಸೋಸಿಯೇಷನ್ ಪೂನದ ಅಧ್ಯಕ್ಷರಾಯಿನ ಆನಂದಣ್ಣ, ಉಪಾಧ್ಯಕ್ಷರಾಯಿನ ಗಣೇಶಣ್ಣ, ಕಾರ್ಯದರ್ಶಿ ಆಯಿನ ಅರವಿಂದ್ ರೈ, ಟ್ರೆಜರರ್ ದಿನೇಶ್ ಅಣ್ಣ, ಕಲ್ಚರಲ್ದ ಸುಷ್ಮಿತ್, ಲೇಡೀಸ್ ಚೇರ್ಪರ್ಸನ್ ಆಯಿನ ದೀಪಾ ರೈ, ಕಾರ್ಯದರ್ಶಿ ಉಷಾ. ఒక ಮುಲ್ಪ ಸೇರಿನ ಮಾತಾ ಬಾಂಧವರಿಗೆ ಸುರುಕಾದ ಎನ್ನ ನವರಾತ್ರಿದ ಶುಭ ಹಾರೈಕೆ. ಭಕ್ತಿ ಪಂಡ ಪೂಜೆ ಮಲ್ಪುವ ಪ್ರಣವ ಸ್ವರೂಪಿಣಿ ಜಗದೀಶ್ವರಿನ ನವವಿದೊಟ್ಟು ಪೂಜೆ ಮಲ್ತದ. ದುಷ್ಟ ಶಕ್ತಿಲೆಗ್ ನಿಗ್ರಹ ಮಲ್ತದ. ಶಿಷ್ಟರೇನ ಕಾಪುಲೆ ಬಂದು ಭಿನ್ನಹ ಮಲ್ತದ. ಆಶೀರ್ವಾದ ಪಡೆಯುವ ನಚ್ಚಿನ ಈ ವಿಶೇಷ ದಿನಟು ನಿಖುಲು ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತದೆ. ಜಗದೀಶ್ವರಿನ ಕೃಪೆಗೆ ಪಾತ್ರರಾಯಿ ನಂಚಿನ ಅವಕಾಶ ಮಲ್ಕೊಡ್ತಾರೆ. ಅಂಚನೆ ಈ ಸಂದರ್ಭಡು ಏನ ನಿಖುಲ್ ಭಿನ್ನೇರಾದಲ್ಲಿರ್ತದೆ ಮಾನಾದಿಗೆ ಕೋರಿಯರ್ ಐಕ್ಯಾನ ನಿಕ್ಲೆಗೂ ಮಸ್ತ್ ಚಿರಋಣಿ ಆದುಲ್ಲ. ಎಂಕುಲು ಮಹಿಳಾ ವಿಭಾಗದ ದಯಪಂಡ ನಮ್ಮ ಈ ಬಡ್ಸ್ ಅಸೋಸಿಯೇಷನ್ ఒక ಬಣ್ ಸಂಘ ದಕ್ಲಿಕ್ಕೆ ಅದನ್ನ ಒಂಜಿ ಎಡ್ಡೆ ಬಾಂಧವ್ಯ ಉಂಡು. ಓ ಎಡ್ಡೆ ಪಡಿಕೆಗ್ಲ ನಮ್ಮ ಒಟ್ಟುಗು ನಮ್ಮನ ಇವನ್ ಓಪನಿಂಗ್ ತಪ್ಪಗಲ್ಲ ನಿಕ್ಲೆನ ಮಸ್ತ್ ಸಹಾಯ ಸಹಕಾರ ಇತ್ತಂಡು. ನಮ್ಮ ಈ ಸಲ ಲೇಡೀಸ್ ವಿಂಗ್ ತಕ್ಕಲು ಎಂಕ್ಲೊಂದು ಫಂಡ್ ರೈಸಿಂಗ್ ಮಲ್ದಿತ್ತ ಐಕಲ ಎಂಕುಲು ಬಡ್ಸ್ ಅಸೋಸಿಯೇಷನ್ ದ ಪ್ರತಿ ಒಂಜಿ ಎಕ್ಸ್ ಚೇರ್ಪರ್ಸನ್ ಪ್ರೆಸಿಡೆಂಟ್ ನಕ್ಲೆನ ಇಲ್ಲಾಗ ಹೋದಿತ್ತ ಅಕ್ಲು ಎಂಕ್ಲೆಗ್ ಮಸ್ತ್ ಪ್ರೀತಿಡು ಸಹಾಯ ಮಲ್ದೇರು. ಪ್ರೆಸಿಡೆಂಟ್ ಆನಂದಣ್ಣ ನಡೆ ಪೋದಿತ್ತ, ಎಕ್ಸ್ ಪ್ರೆಸಿಡೆಂಟ್ ಜಯಣ್ಣೆ, ನಾರಾಯಣಣ್ಣೆ, ದೀಪಾ ಅಂಚನೆ ಬೊಕ ಎಂಕ್ಲೆನ ಲೇಡೀಸ್ ವಿಂಗ್ ದ ಸತೀಶ್ ಅಣ್ಣೆ ಎಂಕ್ಲೆಗು ಮಸ್ತ್ ಸಹಾಯ ಮಲ್ದೇರ. ಅಂಚದು ನಮ್ಮ ಲೇಡೀಸ್ ವಿಂಗ್ ದ ಪರವಾದ ಯಾನು ನಿಕ್ಲೆಗು ಮಸ್ತ್ ಧನ್ಯವಾದ ಪನ್ನೊಂದುಲ್ಲೆ. ಪ್ರತಿ ವರ್ಷ ಯಾನಿಕ್ಲೆ ನಮ್ಮ ಪ್ರತಿ ಒಂಜಿ ಕಾರ್ಯಕ್ರಮಲ ತೂವೊಂದು ಬರೋದಿಲ್ಲ ಬಾರಿ ಪೊರ್ಲ ಬೇತೆ ಬೀತೆ ರೀತಿಯ ಸಾಮಾಜಿಕ ಚಟುವಟಿಕೆಯನ್ನು ಮಲ್ತದ ಕ್ರಿಯಾಶೀಲರಾದುಲ್ಲರು. ನಿಕ್ಲೆನ ಮಾತಾ ಎಡ್ಡೆ ಕಾರ್ಯಕ್ರಮಗಳ ದೇವರ ನನಾತ್ ಶಕ್ತಿ ಕೊರಡು ಪನ್ಪಿನ ಹಾರೈಕೆ ದೊಡ್ಡದು ಧನ್ಯವಾದ ಅರ್ಪಿಸೋದಿಲ್ಲ. ಅಂಚನೆ ಇನಿತ ನವರಾತ್ರಿದ ಈ ಶುಭ ಸಂದರ್ಭಡು ಎಂಕಲ್ನ ಇನಿ 2ನೇ ದಿನದ ವಾರ್ಷಿಕೋತ್ಸವ ಮುಖ್ಯ ಭಿನ್ನೇರಾದ ಬೋಧನ ಪೇತ್ರೆ ವಿಶ್ವನಾಥ್ ಶೆಟ್ರೆ ಅಂಚನೆ ಕುಡಂಜಿ ಭಿನ್ನೇರಾದ ನಮಕ್ ಬೋಧನ ಪುನಃ ಬಣ್ ಸಂಘದ ಅಧ್ಯಕ್ಷರು ಸುಲತಕ್ಕ ಇನಿ ನಮಕ್ ಬರ್ತದ ಮೂಲು ಎಟ್ಟೆ ಮಾರ್ಗದರ್ಶನ ಮತ್ತು ಕೊರಿಯರ್ ಅಗಲು ನನ್ನ ಪಾತಿರ್ಬೇಕ ಎಂಕ್ ನನ್ನ ದಾಲಮೂಲ ಪಾತ್ರನ ಅಗತ್ಯಜಿ ಎಂಚನೆ ಇನಿ ನಮ್ಮ ಪ್ರೋಗ್ರಾಮ್ ಬೋಧನ ಪೂರ್ಣದ ನಮ್ಮನ ಸಂತೋಷನ್ನೇ ಅಂಚನೆ ಬಾಲನ್ನೇ ಸದಾನಂದನ್ನೇ ಬೆಟವೇಟ ಸಂಘದ ಪೂರ ಪದಾರ್ಥಗಳನ್ನು ಅಂಚನೆ ಮಾತೆಲ್ಲ ಬರ್ತದೆ ಮೂಲ ನಮಕ್ ಒಟ್ಟಿಗೆ ಸೇರಿದು ಮಲ್ಲ ಮಟ್ಟದ ಸೇರಿದ್ರು ನಮ್ಮೆಲ್ಲ ಪ್ರೋತ್ಸಾಹ ಕೊಡ್ತಾರೆ. ಅಂಚನೆ ಪೂರ 3 ಸೇರಿನ ಮಹಿಳಾ ವಿಭಾಗದ ಅಂಚನೆ ಎಂಕಲ್ನ
ಲೇಡೀಸ್ ವಿಂಗ್ದಾಗಲು ಪೂರ ಐನಿ ನಮಗೆ ಈ ಮೂಲದ ಪ್ರೋಗ್ರಾಮ್ ಮಲ್ಪನೇಟ್ ಭಾರಿ ಎಡ್ಡೆ ಕೆಲಸ ಮಲ್ತದೆ ಕೆಲವು ದಿನ ಮಸ್ತ್ ನೆಟ್ಟ ಬೇರಡ್ದು ಬೆಂದದ್ದು ಇನ್ನು ಇಂಚೆನೆ ಈತ್ ಮಲ್ಲ ಪ್ರೋಗ್ರಾಮ್ ಮಲ್ಪೊಡದಂಡ ಎಂಕಲ್ನ ಮಾಜಿ ಅಧ್ಯಕ್ಷರನಗಳು ಅಂಚೆನೆ ಮಾತಲ್ಲ ಸತೀಶರ್ನೆ ಯಾನ್ ಪುದರ್ ಏರ್ನೆಲ್ಲ ಪುನರ್ ಹೋಗುಜಿ ಇದು ಪುದರ್ ಬಂದು ಪುನರ್ ಬರ್ತಲಾತ್ ಅಂಚೆ ಇಟ್ನಾಗ ಯಾನ್ ರಡ್ಡೆ ಪಾತ್ರೆಡು ದೇವೇರು ನಮಗೆ ಎಡ್ಡೆ ಮಲ್ಪೋಡು ಅಂಚೆನೆ ಐಶ್ವರ್ಯ ಮಾತ ಕೊರ್ದು ಎಡ್ಡೆ ನಮ್ಮನ್ನು ಬೆರೆಸಾಯ ಮಲ್ತೊಂದು ಇಂಚೆನೆ ಪ್ರತಿ ವರ್ಷಲ ನಮಗೆ ಎಡ್ಡೆ ಪ್ರೋಗ್ರಾಮ್ ಮಲ್ಪನಪ್ಪ ಪೂರ ಇಟ್ಲ ದೇವೇರು ನಮಗೆ ಬೆರೆಸಾಯ ಮಲ್ತೊಂದು ಇಪ್ಪಡು ಪಂಡದು ಈ ನವರಾತ್ರಿದ ಈ ಒಂದು ಕೊರ್ತುಡು ಇನ್ನು ಎಂಕಲ್ನ 2 ದಿನದ ದಿನೊಟ್ಟು ಎಂಕಲ್ನೇನಿ ಪೂಜೆ ದೀರ್ದು ಎಂಕಲು ಆಚರಣೆ ಮಲ್ತನ ಭಾರಿ ಪೊರ್ಲಾತದೆ ಎಡ್ಡೆ ಪ್ರೋಗ್ರಾಮ್ ಧ್ಯಾನ ಮನಸ್ಸು ಸಮಾಧಾನ ಮಲ್ತೊಂದಲ್ಲೇ ಅಂಚನೆ ಪೆತ್ರ ವಿಶ್ವನಾಥನ್ನೇ ಬರ್ಲಿಕ್ಕ ಒಂದು 1ನೇ ವರ್ಷದ ಪ್ರೋಗ್ರಾಮಿಗೂ 9 ಜನ ಸ್ಟೇಜಲ್ಲಿ ಕುಳಿದು 1ನೇ ವರ್ಷದ ಪ್ರೋಗ್ರಾಮ್ ಲಾಯ್ಕ್ ಮಲ್ತ್ಕೊಂಡು ಪಡೆದ ಅವೇ ಮಂಜಿ ಕೂಡ ಸರಿ ಅನ್ಕೊಂಡೊಂದು ವಿಶ್ವನಾಥನ್ನೇ ಪಾತಿರ್ಬೇಕ ನಮಗೆ ಈತ್ ಮಲ್ಲ ಮಾರ್ಗದರ್ಶನ ಕೊರಿಬೇಕ ನನ್ನ ನೆಟ್ಟು ಯಾಂದಾಲ ಪಾತ್ರ ನಗತ್ತೆಗೆ ಪಂಡದು ಯಾನ ಇಡೆಗೆ ಎನ್ನ ಭಾಷಣ ಒಂದೊಂದು ದೀಪಕ್ಕೆಡ ಪುಷ್ಪಗುಚ್ಛಗಳ ಜೊತೆ ಗೌರವ ಪಡೆಗೆ ತೊಡಪಡೆಗೆ ಅಂತ ಗಣಪತಿ ದೇವರನ್ನು ಸ್ತುತಿತೊಂದು ನಮ್ಮ ವರ್ಷ ಈ ನಮ್ಮ ಶುಭ ಕಾರ್ಯಕ್ರಮವು ದಾಂಡ್ಯ ನೆಕ್ಕ ಬೈದಿನ ಸಮಸ್ತ ಪಂಟ ಬಾಂಧವ್ಯರ ಅಂಚೆನೆ ಮಾತೆರೆಗ್ಲ ಎನ್ನ ರಜಾ ಇಂದಿನ ಸೊನ್ಮೆನ್ ದೇವರ ನಮ್ಮನ್ನು ಪೊರ್ಲುಡು ಕಾಪಾಡೋದು ಅಪ್ಪೆಯನ್ನು ಪ್ರಾರ್ಥಿಸೊಂದು ಎನ್ನ ಧನ್ಯವಾದನು ಪ್ರಾರಂಭ ಮಾಡ್ತೇವೆ. ನಮ್ಮ ಈ ಪೊರ್ಲುದ ಲೆಪ್ಪುಗು ಹೋಗೊರ್ದು ಬೈದಿನ ನಮ್ಮ ಮಲ್ಲಬಿನ್ನೆ ಪೇತ್ರಿ ವಿಶ್ವನಾಥನ್ನೇ ಮೇರೆಗೆ ಯಾನ್ ಬನ್ಸ್ ಶಿಷ್ಯಂದ ಪರವಾದ ತುಂಬು ಹೃದಯಡು ಧನ್ಯವಾದ ಕೊರೊಂದುಲ್ಲೆ. ಅಂಚೆನೆ ಇನ್ನಿತ ಈ ಕಾರ್ಯಕ್ರಮದ ಅಧ್ಯಕ್ಷೆ ನಮ್ಮ ಆನಂದನ್ನೇ ಆರು ಒಂಜಿ 15 ಜೈದು ನಮ್ಮ ಕಂಜಾವಡು ಇಂಜಾವಡು ಪ್ರತಿಯೊಂದು ವಿಷಯಗಳ ಮತ್ತುವರ್ಜಿಗೆ ತಂದು ನಮ್ಮ ಈ ಕಾರ್ಯಕ್ರಮವನ್ನು ಏಪಲ ಪೊರಲೋಡು ಮಲ್ಪೋಡು ಅಪ್ಪೆಗೆ ನಮ್ಮ ಸಮರ್ಪಣೆ ಪಂಪಿನ ಭಾವನೆಡು ನಮ್ಮ ಈ ಕಾರ್ಯಕ್ರಮ ನೆರವೇರಿಸಿದರೆ ಆರೇಗಲ ಯಾನ್ ನಮ್ಮ ಸಂಘದ ಪರವಾದ ಧನ್ಯವಾದವನ್ನು ಸಮರ್ಪಣೆ ಮಾಡ್ತೀವಿ. ಅಂಚೆನೆ ನಮ್ಮ ಕೊಡಂಜು ಬಿಂದೇದಿ ನಮ್ಮಾರೆ ನಮ್ಮನೆ ತಂಗಡಿ ಪೂನ ಬನ್ಸ್ ಸಂಘದ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯಿನ ಸುಲತಕ್ಕ ಮೇರೆಗಲ ಯಾನ್ ಬನ್ಸ್ ಶಿಶಂದ ಪರವಾದ ತರತಕ್ಕಾದ ಧನ್ಯವಾದ ಮಂತೊಂದುಲ್ಲೆ. ಅಂಚನೆ ವೇದಿಕೆ ರೀತಿನ ನಮ್ಮ ಗಣೇಶನ್ನೇ ಆರ್ಲಂಚನೆ ಇಕ್ಳಿಗೆ ಬೆನ್ನೆಲುಬು ಪ್ರತಿಯೊಂದು ವಿಷಯಗಳನ್ನ ಮರಣಿಂಚಿ ನಾರಣ್ಣ ಮಂಚಾವಡು ಇಂಚಾವಡೊಂದು ಅವು ಹುಮ್ಮನಸ್ಸು ನಮ್ಮ ಮಲ್ಲವು ಅವು ಮಲ್ಪುನ ಮಲ್ಲ ಅಂತ ಹುಮ್ಮನಸ್ಸು ಮಲ್ಲ ಅವೇನು ನಮ್ಮ ಮನಸ್ಸು ಮಲ್ಲ ಅಂಡ ಪ್ರತಿಯೊಂದಿನ ಮಲ್ಲಾಗೆ ಅಂಚ ಆರೆಗಲ ಯಾನ್ ಧನ್ಯವಾದವನ್ನು ಕೊರೊಂದಲ್ಲೆ. ಅಂಚ ಜೊತೆನ ಕಾರ್ಯದರ್ಶಿ ಬೊಕ್ಕ ಲೇಡೀಸ್ ವಿಂಗ್ದ ಅಧ್ಯಕ್ಷದಿ ಲೇಡೀಸ್ ವಿಂಗ್ದ ಕಾರ್ಯದರ್ಶಿ ಬೊಕ್ಕ ನಮ್ಮ ಸುಷ್ಮಿತ್ ಆರ್ಲಂಚನೆ ಕೋಡಂಚಿ 4 ದಿನ ಬಣ್ಸಂಗದ ಮಾತ ಪದಾಧಿಕಾರಿಗಳೇ ಅನ್ನ ಧನ್ಯವಾದ. ಅಂಜನೆ ನಮ್ಮ ಬಾಲನ್ನೇ 10 ವರ್ಷದಿಂಚಿ ಎಂಕ್ಲೆಗೆ ಪಲೈ ಪ್ರತಿಯೊಂದು ಕೆಲ ಬೆರಿ ಕೊರ್ದು ನಿಕ್ಲೆಗೆ ಏಪಲ ಪುರುಮಂದು ಬಿಟ್ಟಿಗೆ ಆ ಕೆಲಸದಲ್ಲ ಬರೀತಿದ್ದು ಬರ್ಪಿನ ವ್ಯಕ್ತಿ ಆರೆಗಲ ಯಾನ್ ಧನ್ಯವಾದ. ಅಂಜನೆ ಪಿಂಪರಿ ಪುಣದ ಒಂದು ಸಂಘದ ವಿಜಯನ್ನೇ ಅವ್ರನ್ನ ಮಾತ ಸಹಭಾಗಿಗಳು ವೈದ್ಯರು ಅಕ್ಲೆ ಮಾತೆರಗಲೆ ಯಾನ್ ಧನ್ಯವಾದ ಕೊರೊಂದಲ್ಲೆ. ಅಂಜನೆ ಎಂಗಲ ಅಣ್ಣೆ ಗುರುದೇವ ಸೇವಾ ಬಳಗದ ಅಧ್ಯಕ್ಷೆ ಸದಾನಂದ ನಗಲ ಯಾನ್ ಈ ಸಂದರ್ಭಗಳು ಧನ್ಯವಾದ ಕೊರೊಂದಲ್ಲೆ. ಅಂಜನೆ ತುಳುಕೂಟ ಪುಣೆ ನೆತ್ತ ಮೋಹನನ್ನೇ ವೈದ್ಯರು ಆರೆಗ್ಲ ಯಾನ್ ತರದಕ್ಕಾದ ಧನ್ಯವಾದನು ಸಮರ್ಪಣೆ ಮಾಡ್ತಂದಲ್ಲೆ. ಅಂಜನೆ ಪೆಂಪ್ರಿಂಜಾಳ ತುಳು ಸಂಘ ನೆತ್ತ ಹರೀಶನ್ನೇ ವೈದ್ಯರು ಆರೆಗ್ಲ ಯಾನ ಧನ್ಯವಾದ ಸಮರ್ಪಣೆ ಮಾಡ್ತಂದಲ್ಲೆ. ಅಂಜನೆ ಕನ್ನಡ ಸಂಘದ್ದು ಬೈದಿನ ಪದಾಧಿಕಾರಿಗಳಿಗೆ ಯಾನ್ ಧನ್ಯವಾದ ಸಮರ್ಪಣೆ ಮಾಡ್ತಂದಲ್ಲೆ. ಅಂಜನೆ ಮಹಾಗಣಪತಿ ಯಕ್ಷಗಾನ ಮಂಡಲದ ಪ್ರವೀಣನ್ನೇ ವೈದ್ಯರು ಆರೆಗ್ಲ ಯಾನ್ ಧನ್ಯವಾದ ಸಮರ್ಪಣೆ ಮಾಡ್ತಂದಲ್ಲೆ. ಅಂಜನೆ ಬಿಲ್ಲವ ಸಂಘದ ಎಂಗಲ್ನ ಮಿತ್ರೆ ವಿಶ್ವನಾಥನ್ನೇ ವೈದ್ಯರು ಆರೆಗ್ಲ ಯಾನ್ ಆರ್ನ ಒಟ್ಟುಗೂ ಆರ್ನ ಪದಾಧಿಕಾರನಕುಲ ಬೈದರ ಅಕ್ಲೆಗಳ ಯಾನ್ ಬನ್ಶಿಂದ ಪರಿವಾದ ಧನ್ಯವಾದ ಸಮರ್ಪಣೆ ಮಾಡ್ತಂದಲ್ಲೆ. ಅಯ್ಯಪ್ಪ ಸೇವಾ ಬಳಗ ಐತ ಪದಾಧಿಕಾರನಕುಲ ಬೈದೇರು ಅಕ್ಲೆಗಳ ಯಾನ್
ಧನ್ಯವಾದ ಸಮರ್ಪಣೆ ಮಾಡ್ತಂದುಂಡೆ ಅಂತ ಅಧ್ಯಕ್ಷರು ಅನಂತ್ ಶೆಟ್ಟಿ ಬೊಕ ಉಪಾಧ್ಯಕ್ಷ ಗಣೇಶ್ ಶೆಟ್ಟಿ ಬಾರಿ ಒಂಜಿ ಪೊರ್ಲುದ ಪ್ರೋಗ್ರಾಮ್ ಆಂಡು ಆ್ಯಡ್ ಬೊಕ ಅಂಚಿನ ಎಂಕುಲು ಒಂಜಿ ಕಟಿಲ್ದ ದೇವಿನ ಎಂಕುಲು ಒಂಜಿ ಪೂಜೆ ಮಂತ ಎಂಕುಲು ಬಾರಿ ಒಂಜಿ ಪೊರ್ಲುದ ಪೂಜೆಲ ಬಾರಿ ಒಂಜಿ ಎಡ್ಡೆಂತಿನ ಫಂಕ್ಷನು ಇಂಚಿನ ಯಾನು ಪ್ರತಿ ವರ್ಷ ಎಂಕುಲು ಎಡ್ಡೆ ಪ್ರೋಗ್ರಾಮ್ ಆವೊಂದು ಎಂಕುಲು ಪ್ರಯತ್ನ ಬರ್ಪ ಎಂಕಲ್ನ ಎನ್ನ ಮಾಜಿನಗುಲು ಒಂಜಿ ಬಿತ್ತು ಪಡ್ದ ಒಂಜಿ ಬಿತ್ತು ಆ ಬಿತ್ತು ಒರ್ಮು ವರ್ಷಡು ಹಿತ್ಲಾಯ್ಕ ಬುಲೆದು ಈತ್ ಮಲ್ಲ ಮಲ್ಲ ಪ್ರೋಗ್ರಾಮು ಈತ್ ಮಲ್ಲ ಮಲ್ಲ ಫಂಕ್ಷನ್ ಅವತ್ತಂದೆ ಪೂರ ಜನಕ್ಲೇನು ಒಟ್ಟು ಎಡ್ಡೆ ಉಜ್ರಮಣಡು ಎಂಕುಲೊಂಜಿ ಮಲ್ತ ಭಾರಿ ಖುಷಿ ಆತಂಡು ಪ್ರತಿ ಒಂಜಿ ಎಟ್ಲ ವಾ ಒಂಜಿ ನಮ್ಮಂದೆಲ್ಲ ಕೊಂದು ಕೊರತೆ ಬರಂದೆ ಪ್ರತಿ ಒಂಜಿ ವಿಷಯ ಇಡ್ಲ ಎಂಕ್ಲೆಗ್ ಈತ್ ಲಾಯ್ಕ್ ಮಲ್ತದು ಅಪ್ಪೆ ಎಂಕ್ಲೇನು ಪತ್ತೊಂದು ಎಂಕಲ್ನ ಪ್ರೋಗ್ರಾಮ್ ಈತ್ ಪೊರ್ಲು ಮಲ್ತು ಕೊರ್ತೇರು ಬಂದರೆ ಭಾರಿ ಖುಷಿ ಆಪುಂಡು ಪುಟಂಜಿ ವಿಷಯ ಬಂದಾಗ ಅಂಚನೆ ನಮ್ಮನ ಪೂನೋಡು ಮಾತೇರ್ಲ ಪ್ರತಿ ಒಂಜಿ ಸಂಘ ಸಂಸ್ಥೆದಾಗುಲ್ಲ ಅಂಚನೆ ಪೂರ ಸಂಘದ ಪದಾಧಿಕಾರಿಗಳಾಗುಲ್ಲ ಬತ್ತದು ನಮ್ಮೊಟ್ಟು ಕುಲ್ದು ನಮಕ್ಕೆ ಭಾರಿ ಮಲ್ಲ ಸಹಕಾರ ಕೊರ್ದು ಭಾರಿ ಪೊರ್ಲುದ ಒಂದು ಪ್ರೋಗ್ರಾಮ್ ಅಲ್ತು ಕೊರ್ತೇರು ಬಂದ ಉಡಂಜಿ ವಿಷಯ ಬಂದು